Hi guys, welcome back to my YouTube channel. ಮಾತೆರೆಗಳ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ. ಅಂಚೆ ಮಾತೆರೆಲ್ಲ ಬಾರಿ ಗಮ್ಮತ್ತೆ ಅದು ಈ ಚಾನಲ್ ಅಂಚೆ ಇಲ್ಲ ಗಮ್ಮತ್ತುಂಟು ಅತ್ತಲಿಚ್ಚಿದ ಪಣಿನಿ ತರಕಾರಿ ಆಯ್ತಾ ಅಂಚದು ಕಮ್ಮಿ ಗಮ್ಮತ್ತು ಕೆಲವು ಐಟಮ್ಸ್ ಪೂರ ಕಜಿಪುರ ಮಣ್ಪೇರ ಮಸ್ತ್ ಬಗ್ಗೆ ತದಲ್ಲ ಮಣ್ಪೇರ ಹೋಗ್ತೇನೆ ವೇಸ್ಟ್ ಮಣ್ಪೇರ ಬಂದು ನಮಕ್ ಗಮ್ಮತ್ತು ಪಂಡ ಎಲ್ಲ ಮಸ್ತನ ಗಂಚೆ ಎಲ್ಲೆನೆ ಗಮ್ಮತ್ತು ಇಂಕ್ಲೆಗಳಂದಿನ ಎಲ್ಲೆನೆ ಎಲ್ಲೆ ಮೂಡೆ ಮಣ್ಪ ಇನಿ ಮೂಡೆ ಬಂದಿದ್ದೀರಿ ಇನಿ ಖಾಲಿ ಇಡ್ಲಿ ಬಂದಿದ್ದೀರಿ ಎಲ್ಲ ಮೂಡೆ ಕೊರ್ದ ಕಚಿಪ್ಪ ಎಲ್ಲದ್ದು ಗಮ್ಮತ್ತೆ ಅಂಚೆನೆ ಇಂಕ್ಲೆಗೆ ಪೂರ ರಜೆ ಎಲ್ಲ ಉಂಟೆಲ್ಲ ಜಾಲಿ ಎಲ್ಲ ಎಡ್ಡೆ ದಿಕ್ಕಡೆ ಇನಿ ಎಲ್ಲ ಬಂದಿಚ್ಚಿ ಇನಿ ಪೂರ ಇಡ್ಲಿ ಬಂದಿಲ್ಲ ಪೂರ ಬಿಸಿ ಇಲ್ಲೇರಿ ಇನಿ ಕಾಣೆ ಕಟ್ಲಕ್ಕೊಂದು ಯಾಲಂಚೆ ಬೇಗ ಆಗ್ತದೆ ಇನ್ನಿಟ್ಲಾಗ್ತದೆ ಪೂರ ಬೇಲೆ ಪೂರ ಆಗ್ತದೆ ಕುಂಟಾರ್ದದು ಒಂದೆರಡು ಇಡ್ಲಿ ಬೇಯೋನುಂಡು ನಮ್ಗಿನಿ ಇಡ್ಲಿ ಇನಿ ಕಾಣೆ ಇಡ್ಲಿಗೊಂದು ತಿಮಾರ ಚಟ್ನಿ ಅಂತಂದಿಲ್ಲೇರು ತಿಮಾರ ಕಂತಿದ್ದೇರು ತಿಮಾರ ಚಟ್ನಿ ಹೆಂಗೆ ಕಾತಿಸ್ತೇ ತಿಮಾರ ಚಟ್ನಿ ಅಡ ಭಯಂಕರ ಎಡ್ಡೆ ಮಸ್ತ್ ಎಡ್ಡೆ ತಿಮಾರ ದಪ್ಪ ನಮಕ್ ಒಂದು ಮಸ್ತ್ ಬುದ್ಧಿಶಕ್ತಿಗೆ ಪಣ ಕಾಂಡ ಪೂರ ಎಕ್ಸಾಮ್ ಬರೋಪ್ಪಣ ಓದು ಪೂರ ಕಾಂಡೆ ಓದುವ ತಾಪಾಗ ನಮ್ಮ ತಿಮ್ಮರ ಪುರದಿಂದ ಭಾರಿ ಎಡ್ಡೆ ನಮಕ್ ಎಡ್ಡೆ ನೆನಪು ಬರೋಪ್ಪಣ ತಿಮಾರ ಚಟ್ನಿ ಅಂದಿರಿ ಮಾತೆರ್ಲಿತ್ತ ಬಿಸಿ ಇಲ್ಲ ಇರ್ತಲ್ಲ ಮುಲ್ಪ ಚಿನ್ನು ಬೇಲೆ ಬಂದಲ್ಲ ಸಣ್ಣ ಅರ್ಥೊಂದಿಲ್ಲ ಅಲ್ಲ ಕ್ಲೀನ್ ಒಂದುಂಡು ಮತ್ತೆ ಸಣ್ಣಿತ್ತ ಲಕ್ಕಣೆ ಚಿಂಬಲ್ಲ ಚಿನ್ನ ಕಡೆ ಲಕ್ಕದ ಪೂ ಪುರ ಹೋಯ್ತ ಆಯ್ಡು ಪುರ ಪಣದು ಪುರ ಅಂಟಲ್ಲ ಚಿಂಕುಲಿ ಮೆಹಂದಿ ಇರ್ತೇನೆ ಕೋಡೆ ದೀಸಿಟ ಅಕಡೆ ಇನ್ನಿ ದೀಕಂದು ಎಲ್ಲ ನಮ್ಮ ಮುಲ್ಪ ಪುರ ಎಲ್ಲೇನೆ ಮಾತೆರೆಗಳ ಗಮ್ಮತ್ತು ನಮ್ಮ ಮಕ್ಕಳಂಚೇನೆ ಎಲ್ಲೇನೆ ನಮ್ಮ ಕೊಡ್ಸಲ್ಲ ಅಂಚೇನೆ ಹಾಕೊಳ್ಳೋದು ನಿಪ್ಪಿಸಿ ತರಕಾರಿ ನಿಪ್ಪಿಸಿ ನಮ್ಮ ತರಕಾರಿ ಪ್ರಿಯರ್ ಅಂತದ ನಾನ್ ವೆಜ್ ಪ್ರಿಯರ್ ಅಂಚದು ಎಲ್ಲಂಚೆ ಇಟ್ಟೆ ಮೇಲೆ ಇನಿ ಮೆಹಂದಿ ಪುರ ದಿಯೋಡಿ ನೀ ಅಕ್ಕಗೆ ಕೈಗೆ ಪುರ ಬೇಡದು ಪಪ್ಪುಡು ಎಲ್ಲ ಇರ್ತೀವಿ ಎಂಕ್ಲು ಮಸ್ತ್ ಎಲ್ಲ ಬುಕ್ಕ ದಿಯೋಡ್ತಾಯ ಗಿನಿ ಕಾಲೇಜ್ ಉಂಟು ಅದು ಬೇಗ ಉಂಟು ಪಪ್ಪು ಚಾಯ ಪರಟಿ ಸಣ್ಣ ಯಾಪಲ ಬೇಗ ಲಕ್ಕು ಜಲ್ ಬಿಚ್ಚದಲ್ಲಿ ಬೇಗ ಲಕ್ಕುನೇ ಇಜ್ಜಲು ರಜೆ ಪಡಂಗಂತ ಲಕ್ಕು ಜಲ್ ಅಕ್ಲಿ ನೀ ಮಾತಲ್ಲ ರಜೆ ನೆನ್ನಿನ ಅಷ್ಟಮಿಗೆ ಅಂದ್ರೆ ಅಷ್ಟಮಿಗೆ ಇನ್ನಿ ರಜೆ ಇಜ್ಜಿ ಎಲ್ಲ ಕೊಡ್ತೀರಿಗೆ ಸಣ್ಣ ಗೊತ್ತಿ ಸಣ್ಣಕ್ಕೆ ಬಾರಿ ಖುಷಿ ಇರ್ತೇನೆ ಮುನಿ ನೀ ಪಾಪ ಬೇಗ ಲಕ್ಕಿನಿ ಚೆನ್ನ ಲಕ್ಕು ಜಲ 9 ಗಂಟೆ ಬಿಡ ತುಳಿ ಬತ್ತಲ್ಲ ಸಣ್ಣ ಹಾಯ್ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ ಅಲ್ಲ ವಿಶ್ಮಂತ ಸಣ್ಣಲ್ಲ ಪಾಪ ಅಲ್ಲಿಗೆ ನಿದ್ರೆ ಬರೋದುಂಟು ಪೈಪು ಅದು ಹಂಚಿ ಬಂದಿಲ್ಲ ಆಚರಣೆಲ್ಲ ಆಚೆಕೊಂಡು ಒಂಥರ ಮುಗಲುಂಟು ಕುಂಟು ಮೂಲೆ ಅರ್ಧದ ಪಾತ ಸಿಗ್ತಲ್ಪನೆ ಕೋಡೆ ಫುಲ್ ಬರ್ಸ ಬರಂತಡಿ ಒಬ್ಬ ಬರ್ಸ ಕೋಡೆ ಕಾಲೇಜ್ ಪೋನಾಗ ಪೋಪಣ ತುಂಬಿಜ್ಜರು ಪೋನಾಗ ಅರ್ಥದ ಪೋನಾಗ ಬರ್ಸ ಇದು ಚಂಡಿ ಅದು ಗೊತ್ತಿಲ್ಲ ಅಂಚೆ ಇಂತರ ತೋಚಿದ್ದೇನೆ ಇಲ್ಲಿ ಗೊತ್ತಿದ್ದ ಕೊಡೆ ಏನಿಟ್ಟು ಬಾಡಿ ಹಾಕ್ತೀನಿ ಫುಲ್ ಮೊಸರು ಕುಡಿಕೆ ಈ ಸಲ ನೀರಿಲ್ಲ ಹಾಪುಡೊಂದು ಬೇಜಾರು ಹಾಪುಡ್ತಂತ ತಿಂಗಳಲ್ಲಿ ಪಾಯನ್ ತರಿಕೆ ಮೊಸರು ಕುಡಿಕೆ ದಾದ ಇತ್ತೆ ಬರ್ಸ ತೋಚಿದ್ದೆ ನಾನೇನು ಚೆನ್ನ ಇರೋ ಬೈತೆ ತಂಪುಂಡು ಕೋಡೆ ಫುಲ್ ಬರ್ಸಿತ್ತುಂಡು ಅಂಚದು ಇನ್ನೊಂಚೂರು ತಂಪುಂಡು ಕೊಚ್ಚೂರು ಪನಿ ಒಂದುಂಡು ಬರ್ಸ ಬತ್ತ ಜನ ಯಾರು ಕೋಡೆ ಫುಲ್ ಕಾಲೇಜ್ ಪುರ ಬರ್ಸ ಬರ್ತದೆ ಇಡೀ ನಾವು ಯೂನಿಫಾರ್ಮ್ ಪೂರ ಕೆಸರು ಆಗ್ತದೆ ಕಾಲೇಜ್ ಪುರ ಪುಣ ಬಸ್ಸ ಬರಬಲ್ಲಿ ಬ್ಯಾಗ್ ಪುರ ಚೆನ್ನಾಗಿ ಬುಕ್ ಪುರಾಗ ಒಂದು ಚಂಡಿ ಹಾಪುಂಡು ಅಂಚದು ಬರ್ಸ ಬರ ತೋಜಿದುಂಡು ದಾದನ ಅಷ್ಟೇ ಮಿಗಂತ ಬರ್ಸ ಉಟ್ಪುಂಡು ಆಯ್ತು ಬುಕ್ ಅವು ಮಾತಾಡೋ ಚಂಡಿ ಮಾಡ್ಬೇರು ಬುಕ್ ಮೊಸರು ಕುಡಿಕೋಲ್ಲ ಅವು ಪೂರ ಚಂಡಿ ಮಾಡ್ಬೇರು ಅಂಚೆನೆ ಬುಕ್ ದಾದ ಪಡ್ಡ ಹೈಕ್ ತಾಗದಿತ್ತು ನೇಕ್ ಮಸ್ತ್ ಜನ ಕಮೆಂಟ್ ಮಾಡ್ತಿತ್ತೇವೆ ಮಸ್ತ್ ಜನ ಕೇರ್ ಮಾಡ್ತೀರಿ ಇಂಚೆನೆ ಪಡ್ನಿಕಲ ಮುಖ್ಯ ಆಯ್ತು ಚೂರು ಉಂಡು ಅವು ಪಂಡ ದಾದ ಪಂಡ ಕುಂಟರ್ದು ಅಂಚದು ಒಂದು ತೊಟ್ಟೆ ದಾಲ ಒಂದು ಬ್ಯಾಂಡಿ ದಾಲ ಪಾಡ್ತಿಚ್ಚಂಡು ಖಾಲಿ ಇಂಚೆನೆ ಕುಂಟರುತ್ತೆ ಕೈಕಂದ ಅವು ನೀರು ಹೋದು ಚೂರು ಇನ್ಫೆಕ್ಷನ್ ಆಗ್ತದೆ ಡ್ರೆಸ್ ಲೆಕ್ಕ ನರಕಾಗ್ತದಿತ್ತೆ ಉಂಡು ನರಕಾಗ್ತದೆ ಅಂಚೆ ಚೂರಿತ್ತೆ ಒಂದು ಕಮ್ಮಿ ಅಂದು ಬಣ್ಣಗ ನೀರು ಬೋರ್ದು ಚೂರು ಇನ್ಫೆಕ್ಷನ್ ನನ್ನ ಚೂರು ಜಾಗ್ರತೆ ಮಾಡ್ಬೋದು ಚೂರು ನಾನು ಪಾಡ್ದು ಗ್ಲೌಸ್ ಪಾಡ್ದಾಗ್ತದೆ ಸರಿ ಆಪಡಪ್ಪ ಗಾರ ಗಂಚಿ ಕೂರ್ಲಿ ತೊಂದಿಲ್ಲ ಕೂರ್ಲಿ ಎಂತೆ ಬಿಡ್ರೆ ಹೆಚ್ಚಿ ಪಂಡ ತೇರ್ಲಿಜ್ಜರತಿಲ್ಲ ನಾನು ಹೆಂಗೆ ಮಧ್ಯಾಹ್ನ ಬಿಟ್ಟ ಕಾಲೇಜ್ ಮಧ್ಯಾಹ್ನ ಬರ್ತದೆ ಕೋರ್ಲೇನು ಬಿಟ್ಟೆ ಕೂರ್ಲು ಎಲ್ಲ ತುಂದುಂಡೇನಿಲ್ಲ ಮತ್ತೆ ಪೋಯಿ ನಾನು ಪೊರ್ತಂದು ಬರ್ತದೆ ಯೂನಿಫಾರ್ಮ್ ಪೂರ ಐರನ್ ಪಾಡ್ರಿ ಉಂಟು ಪೋಯಿ ಐರನ್ ಮಾಡ್ಕೊಂಡು ಬರ್ತೆ ಯೂನಿಫಾರ್ಮ್ ಆ ಥರ ಕರೆಂಟ್ ಹೋಗ್ತುಂಡು ಇನ್ನಿಲ್ಲ ಕರೆಂಟ್ ಇಚ್ಚ ಅದು ಕೋಡೆಲ್ಲ ಅಂಚೆನೆ ಕೋಡೆ ಎತ್ಕೊಂಡೆ ಪಕ್ಕದಲ್ಲೇ ಕರೆಂಟ್ ಪೋಯಿ ನಾವು ಬೈ ಆಜಾರಕ್ಕೆ ಬೈದ್ರೆ ಕರೆಂಟ್ ಅಲ್ಪ ಕಂಬ ಸರಿ ಮಂತಂತೀರಿ ಇನ್ನಿಲ್ಲ ಅಂಚೆನ ಅಂದಿತ್ತು ಪೋತುಂಡು ಕರೆಂಟ್
ಕತ್ತಲೆ ಕತ್ತಲೆಲ್ಲ ಉಂಡು ಪಂಡ ಬಳಿಕೆ ಹತ್ತಿದ ಕಾಣಿಸ್ತೀನಿ 7 ಗಂಟೆ ಅನ್ನಲ್ಲ ಹೌಡು ಈ ಥರ ಫುಲ್ಲು ಒಂದು ಸೂರ್ಯ ಬರೋದು ಮುಗಲು ಉಂಡ ತಂಚದು ತೋಜುಲೆ ಫುಲ್ ಕತ್ತಲೆ ಉಂಟು ತುಲೆ ತುಜು ಕತ್ತಲೆ ಇಲ್ಲ ತೋಮ್ದಾರ ಕರೆಂಟ್ ಬೈದು ಹಾಕಿದ್ರೆ ಪೇಜ್ ಐರನ್ ಬಂತಾರಲ್ಲ ಚಾಯ ರೆಡಿ ಅನ್ರಿ ಚಾ ಬರಂದಿಲ್ಲ ಗೊತ್ತಾದ ಕರೆಂಟ್ ಇದ್ದ ನಾಳೆ ಬರ್ಲಾಗ್ತೆ ಬೆಚ್ಚ ಬೆಚ್ಚ ಬರೀ ತೆಡ್ಡ ಉಂಡು ಒಂಥರ ತಂಪು ತಂಪು ನಾನು ಯಾಪ ಕರೆಂಟ್ ಬರ್ಬೋದು ಲೇಟ್ ಪತ್ತೊಂದಾದಂಗೆ ಬಿಡಿಯಪ್ಪ ಯೂನಿಫಾರ್ಮ್ ಇಡಿ ಪೊಡಿ ಪೊಡಿ ಅದು ಕೂತುಂಡು ಈಗ ಕೋಡೆ ಬಂತಿದೆ ಹೊಡಿತಿಲ್ಲ ಕರೆಂಟ್ ಒಬ್ಬಳನ್ನು ಬರ್ತೆ ಇಲ್ಲಿ ಆಂಡಲ ಕರೆಂಟ್ ಬೈಜಿ ನಾನು ಫ್ರೆಶ್ ಅಪ್ ಅದು ಬತ್ತೆ ಕರೆಂಟ್ ಬರ್ಪುಡ ಕಾತದು ಬೈದಿನ ಹೆಜ್ಜಿ ಸಂಪುರ ಐರನ್ ಪಾಡ್ತಿದ್ದು ಪೊಡಿ ಪೊಡಿ ಅದು ಉಂಟು ಪಡ್ನ ಕಾತನ ಬುಕ್ಕ ಕಾಲೇಜ್ಗೆ ಲೇಟ್ ಆಗ್ಬಿಡ ಚಾ ಫ್ರೆಶ್ ಅಪ್ ಅದು ಬತ್ತೆ ಅದು ಇತ್ತೆ ನನ್ನ ಒಂದು ತರಪುರ ಕಟ್ಟ ತೋಜು ನೆಜ್ಜು ಲೈಟ್ ಅದನ್ನು ತೊಳ್ಳ ಲೈಟ್ ಬರ್ತದೆ ಬಸ್ ಏನು ರೆಡಿ ಅದು ಬರುತ್ತೆ ತರಪುರ ಕಟ್ಟ ಕೊತ್ತಲೆ ಬಿತ್ತೇವೆ 7 ಗಂಟೆ ಅದು ಬತ್ತೆ ನಾನು ಕತ್ತಲೆ ರೆಡಿ ಪುರ ಅದ ಅಂತಿಂತು ಕರೆಂಟ್ ಬರ್ತೀನಿ ಅಂತ ಅರಗಟ್ಟ ತಾಯ್ಪು ಕರೆಂಟ್ ಬರ್ತೀನಿ ತರಗಟ್ಟದು ಮಲ್ಲಿ ಜನ ಲೇಟ್ ಹಾಕೊಂಡು ಅಂಚೆ ಪಿದಾರ್ದು ಪುರ ಅಣ್ಣ ಪುಪ್ಪ ಕೊಟ್ಟು ಪುರ ಪಾರ್ದು ಪುಪ್ಪ ಅಂಚ ಟೈಮ್ ಒಂದು ಬರ್ತೇನೆ ಹಾಯ್ ನಾನು ಕಾಲೇಜ್ ಪುದ್ ಬತ್ತೆ ಕಾಲೇಜ್ ಹೋದ ಬರ್ತದೆ ಚೂರು ಎಷ್ಟು ಬರ್ತದೆ ಪಂಡಿಗೆ ಮಸ್ತ್ ಸೊಂಟೆ ಬೇನೆ ಉಂಟು ಅದನ್ನು ಗೊತ್ತಿಚ್ಚಿ ಅಂಚ ಚೂರು ಎಷ್ಟು ಬಂತೆ ಇದೇ ತುಲೆ ಪಾಯಸ ಪುರ ಬಂದಿತ್ತು ಪಾಯಸ ಪುರ ಬಂತೊಂದಿಲ್ಲೇರು ಯಾಕಡೆ ಮನ್ಬಿಡ್ತೀನಿ ಪಾಯಸ ಮಧ್ಯಾಹ್ನ ಮಧ್ಯಾಹ್ನ ಏರ್ಲ ಇಜ್ಜಾಗ ಪೂರೆಗಳ ಬೇಳೆ ಕಾಲೇಜ್ ಪುರ ಇರ್ತದೆ ಅಂಚದಿತ್ತೆ ಪಾಯಸ ಬಂತೇರು ಬುಕ್ಕ ಪುರ ತರಕಾರಿ ದಂಡಿಗೆ ತಿಜ್ಜಿ ಅಂಚನೆ ಬುಕ್ಕ ಎಲ್ಲೆಗ್ ನಾನು ಆಯ್ತ ಮೂಡೆ ಪುರ ಕಣ ಎರಡು ಪಪ್ಪು ಪುರ ಕಣ ಇದ್ದೀರಿ ನಾನು ಎಲ್ಲೆಗ್ ಫುಲ್ ರೆಡಿಮೇಡ್ ತಗೊಂಡಿತ್ತೆ ನಾನು ಮೂಡೆ ಕಂತದ್ದು ಬುಕ್ಕ ಅಮ್ಮದ ಕಡೆ ಪಾಡ್ತೈತೆ ಅದನ್ನು ಗೊತ್ತಿಜ್ಜಿಂಗೆ ಗೊತ್ತವ ಅಮ್ಮಗ ಬಂದದ ಪುರ ಅಮ್ಮಗೆ ಬೇಗಲೇ ಮೂಡೆ ಕಣಪ್ಪಣ ಬುಕ್ಕ ಅಮ್ಮ ಹಾಕಿದ ಪೂ ಬೋದರ ತುಯ್ಯಾರ ಪುರ ನಮಕ್ ಅಂಚೆ ಮೂಡೆಗೆ ಚೂರು ಪಡ್ತಾನಕ ಪಪ್ಪ ಪೂ ಕಣಿದ್ರಿ ಪೂ ಕಟ್ಟಿರಡು ಪೂ ಕಟ್ಟಡ ಅಮ್ಮ ಬುಕ್ಕ ತುಪ್ಪ ಪಾಯಸ ರೆಡಿ ಹಚ್ಚಿ ಪಾಯಸ ಕಾಪುತ್ತೆ ಅಂಚೆ ಭಯ ಮಂತ್ ರೆಡಿ ಬಿಚ್ಚಿ ಬಿಚ್ಚದೆ ಕಾಣೆ ಮಂತರಂತ ಒಂದು ಏರ್ಲ ಪಿಚ್ಚರ್ ಬುಕ್ಕದ ಯಾವ ಚೌಲಿ ಅದು ಲುಪ್ಪಣದ ಅಂಚೆ ಭಯ ಮಂತರ ಗಾಲಿಚ್ಚಿ ಬಂದು ಭಯ ಮಂತೀರಿ ಪಾಯಸ ರೆಡಿ ಯಾವನುಂಟು ಇಲ್ಲೇ ಮೆಹಂದಿ ಟ್ಯೂಬ್ ಕಣ ಇದ್ದೇನೆ ಮೆಹಂದಿ ಬುಕ್ಕ ದಿಯೋಡು ಇತ್ತೆ ತಕ್ಕ ಪುರ್ಸತಿಚ್ಚಿ ಬರೋಂತಲ್ಲ ಈಗ ಎಕ್ಸಾಮ್ಲು ಉಂಡು ಪಲಗೊತ್ತಿಚ್ಚಿ ಪನೊಂತಲ್ಲ ಇಂದು ಏರ ಪುರ್ಸತಿಚ್ಚಿ ನಾಳೆ ದೀಪ ಎಂತು ಇಂಚಿನಲ್ಲ ಮಂತಿದೆ ದಿಯೋಡು ತಾಪರ ವರ್ಷಲ್ಲ ದೀಪ ಈ ಸಾಲ ದಿಯೋಡು ಮೆಹಂದಿ ಪೂರ ರೆಡಿ ಮಂತ್ ದೀಪ ಚೂರು ಬುಕ್ಕನ ಪಾಡು ಮೆಹಂದಿ ತುಲೆ ಪಾಯಸ ಬರೋದಿಲ್ಲ ಪಾಯಸ ರೆಡಿ ಎಣ್ಣೆ ತರಕಾರಿ ನಮಕ್ ಪಾಯಸ ಇಷ್ಟ ಆಗ್ಬೇಡ ತರಕಾರಿ ಪಾಯಸ ಫ್ರೆಶ್ ಅಪ್ ಅದಾಂಡ್ ಪೂ ಕಟ್ಟೊಂದಿಲ್ಲೇರಮ್ಮ ಪೂ ಕಟ್ರೆ ಒಂದಿಲ್ಲೇರೆ ಕಟ್ಟುನೆ ಬಾರಿ ಫಾಸ್ಟ್ ಕಟ್ಟೊಂದಿಲ್ಲೇರಿ ಪೂನು ಅದಾಂಡ್ ನಾನು ಫ್ರೆಶ್ ಅಪ್ ಅದು ಬಂದಾಗ ಇದು ಕಟ್ಟಿಯರು ತುಲೆ ಕಟ್ಟದ ಬೂರ ಬಾರಿ ಶೋ ಕಟ್ಟಿಯರು ಪೂ ಕಟ್ಟೊಂದೇ ಹೇಳೇರೆ ನಲ್ಲೊಂದು ಮಸ್ತ್ ಉಂಟು ಪೂ ಕಟ್ರೆ ನಾನು ಚೂರು ನಮ್ಮಲ್ಲಿ ಹೆಲ್ಪ್ ಮಾಡಪ್ಪ ಅಂಚೆ ನನ್ನ ಮೂಡೆ ಬುಕ್ಕ ಕಣ್ಣಪ್ಪಣಿ ಮೂಡೆ ಪೋದು ಬುಕ್ಕದ ತಂದು ಬರೋಡು ಅಂಚೆನೆ ಈ ಲಾಗನಿ ಡ್ಯಾಂಡ್ ಬಂತದಿಲ್ಲೇ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.